ಹಾಯ್ ಫ್ರೆಂಡ್ಸ್ ಎಂಚಲ್ಲರ್ ಮಾತೆಲ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನ್ನು ನಾನು ಬಸಳೆ ಒಂಜಿ ಸ್ಪೆಷಲ್ ಮಂತೊಂದುಲ್ಲೆ ಬಸಳೆ ಪುಂಡಿ ಮಂತೊಂದುಲ್ಲೆ ನಿಕ್ಲೆಗ್ಲ ರೆಸಿಪಿ ಎಂಚಂದ ಪಂದ್ ಕೊರ್ಪೆ. ಒಂದು ತುಲೆ ಯಾನು ಅರಿಪಾಡ್ದಿತ್ತೆ ಪುಂಡಿ ಮನ್ಪರೆ ಅಂದು ಯಾನು ಉರ್ಪೆಲ್ಲ ಅರಿಪಾಡ್ದಿತ್ತೆ. ಉರ್ಪೆಲ್ಲ ಅರಿತ ಪುಂಡಿ ಒಂತೆ ಸ್ಮೂತ್ ಆಪುಂಡು. ಮತ್ತು ನಮ್ಮ ಬಸಳೆನ ಲುಂಬುದು ದಂಟು ಮಾತ್ರ ಸುರುಕು ಬೇಯರ್ದಿಪ್ಪೆ ಅಲ್ಲಿ ದಂಟನ್ನು ಬೇಯರ್ದಿತ್ತೆ. ದಂಟೊಂತೆ ಬೇಯ್ತಾಯ್ ಬೊಕ್ಕ ತಪ್ಪು ಪಾಡೋಲಿ ಉಪ್ಪು ಪಾಡಿ ಆಯ್ಕೊಂತೆ ಇಂಚಿಡ್ ನಮ್ಮ ಐಕ್ ಮಸಾಲೆ ರೆಡಿ ಮನ್ಪುಗ ಒಂತೆ ಮುಂಚಿ ಒಂತೆ ಸಂಬಾರ ರೆಡ್ ಮೆತ್ತೆ ಒಕೊಂತೆ ಜೀರಿದರಿ ಬೊಕ್ಕೊಂತೆ ಸಾಸಿವೆ ಈತೈನು ಫ್ರೈ ಮಂತದ್ದು ಐಕ್ ಎಲ್ಯ ನೀರುಳ್ಳಿ ಬೊಕ್ಕ ಬೇವಿರೆ ಬೊಕ್ಕ ಪುಳಿ ಬೊಕ್ಕ ರಡ್ಡ್ ಬೆಳ್ಳುಳ್ಳಿ ಈತ ಒಂಜಿ ಗಡಿ ತಾರಾಯಿ ಈತೈನು ಪಾಡ್ದು ಕಡೆದು ಚೆನ್ನ ಮಂತ್ ಕನಪೆ ತುಲೆ ದಂಟು ಒಂತೆ ಬೇಯೊಂದು ಬತ್ತಲು ಈತ ನಮ್ಮ ಐಕ್ ತಪ್ಪು ಪಾಡುಗ ತಪ್ಪು ಪಾಡ್ದು ಕೂಡ ಬೇಯರ್ದಿಪ್ಪಿನಿ. ಪುಂಡಿ ಮನ್ಪರೆ ಅರಿ ಕಡೆದು ಕನತ್ತೆ ತುಳು ಇಂಚ ಆಪುಂಡು ಐನು ಗಟ್ಟಿ ಆವೊಡವು ಐಕೊಂತೆ ಬನ್ನಲೆಡ್ ಪಾಡ್ದು ಐಕೊಂತೆ ಉಪ್ಪುಲ ಪಾಡ್ಲೆ ಐನು ಐತ ನೀರು ಆಜ ಆವೊಡು ಒಂತೆ ಗಟ್ಟಿ ಆಪುಂಡಪ್ಪಗ ಪುಂಡಿ ಮನ್ಪರೆ ಸುಲಭ ಆಪುಂಡು. ಐಕ್ ಉಪ್ಪುಲ ಚೂರು ತಾರದೆನೆಲ್ಲ ಪಾಡ್ದು ಬನ್ನಲೆಡ್ ಮಗುತೊಂದುಲ್ಲೆ ತುಲೆ ಗಟ್ಟಿ ಆಂಡ್ ಈ ರೀತಿ ಬತ್ತಂಡ ಪುಂಡಿ ಮನ್ಪರೆ ಹದ ನೆನ್ನು ಪುಂಡಿ ಮನ್ತಿಪ್ಪೆ. ಬಸಳೆ ಬೇಯ್ತುಂಡು ಅಲೆ ಪುಂಡಿಲ ರೆಡಿ ಆಂಡ್ ಈ ಪುಂಡಿನ ನಾನು ಐಕ್ಯಾನ್ ಪಾಡುವೆ ಬಸಳೆದೈಕ್ ಅವು ಅಡೆಗೆ ಬೇಯ್ಪುಂಡು ಸಿಕೆಟ್ ಪಾಡ್ದು ಬಾಯಿ ಮುಚ್ಚಿ ತಿಂಡಾಂಡ್ ಒಂತೆ ಪೊರ್ತು ರಪ್ಪ ಬೇಯ್ಪುಂಡು ಪುಂಡಿ ತುಲೆ ಬೇಯ್ತುಂಡು ಪುಂಡಿ. ನಾನು ನೆಕ್ ನಮ್ಮ ಕಡೆದೀತಿನ ಅರೆಪ್ಪುನ ಪಾಂಡ ಕುದ್ದಿಂಡ ಬಸಳೆ ಪುಂಡಿ ರೆಡಿ ಆಪುಂಡು ತುಲೆ ಕಡೆದೀತಿನ ಅರೆಪ್ಪುನ ಯಾನ್ ಪಾಡಿಯೆ ಇನ್ನು ನನ್ನ ಕೊದ್ದಿ ಬರ್ಪುಡು ನೆಕ್ ತೂಲೆ ಉಪ್ಪು ತೂದು ಪಾಡ್ಲೆ ಅರೆಪ್ಪು ಪಾಡ್ದೆ ಬೊಕ್ಕಲ ಉಪ್ಪು ಪಾಡೋಡು ಯಾನ್ಲ ಪಾಡ್ದೆ. ತೂಲೆ ಫ್ರೆಂಡ್ಸ್ ಬಸಳೆ ಪುಂಡಿ ರೆಡಿ ಆತುಂಡು ಮಸ್ತ್ ಶೋಕ್ ಆತುಂಡು ಪುಂಡಿಲ ಮಸ್ತ್ ಸಾಫ್ಟ್ ಆತುಂಡು ನಿಕಲ ಅವರ ಟ್ರೈ ಮನ್ಪುಲೆ. ಎನ್ನ ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಅಂಡ ಒಂಜಿ ಲೈಕ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಶೇರ್ ಮನ್ಪುಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಫ್ರೆಂಡ್ಸ್. ಬಾಯ್ ಟೇಕ್ ಕೇರ್.